ಯಾನಂಜಿ ಬೀಡಿ ಪಟಾಕಿ ಬಿಡ ಪಡೋದಿಲ್ಲ. ಹಾಯ್ ಮಾತ್ರಲ್ಲ ಇಂಚಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಫ್ರೆಂಡ್ಸ್ ಮಸ್ತ್ ಟೈಮ್ ಬಿಡ್ತು ಪಕ್ಕ ವ್ಲಾಗ್ ಬಂತಂದಿರಲ್ಲ ಪಂಡ ಮೊಬೈಲ್ ಪೂರ ಸರಿ ಜನ ಅಂಚೆ ವ್ಲಾಗ್ ಮನ್ಪೆರ ಆಯ್ತು. ದೀಪಾವಳಿ ತರ ವ್ಲಾಗ್ ಮನ್ಪೆರ ದೀಪಾವಳಿ ಫುಲ್ ಬ್ಯುಸಿ ಇತ್ತು ಎಂಕಲ್ ಅಂಚೆ ಆಯ್ತು ವ್ಲಾಗ್ ಮನ್ಪೆರ ಅಂಚೆ ತಿನಿ ಒಂಚೂರು ಮಲ್ಪಗ ನೀನು ತುಳಸಿ ಪೂಜೆ ಅಂಚೆ ತಿನ್ಕಲೊಟ್ಟಿಗೆ ಒಂಚೂರು ಶೇರ್ ಮಲ್ಪಗ ಅಂದು ಅದೆಲ್ಲ ಮನ್ಪುಚ್ಚಿ ಗ್ರ್ಯಾಂಡ್ ಮನ್ಪುಚ್ಚಿ ಗೊತ್ತು ಎಂಕ ಗೊತ್ತಿತ್ತು ನಾ ಚುಚ್ಚೂರು ಮನ್ಪುನು ಪಣ ದುಮ್ಮ ಅಮ್ಮನೆಲ್ಲ ಉಡುಪುನ ಮಲ್ತೊಂದಿತ್ತು ಎಂಕ್ಲು ಅಂಚೆ ಅದಕ್ಕೆ ಎಂಕ್ಲ ಒಟ್ಟಿಗೆ ಉಪ್ಪುನ ಮಲ್ತೊಂದು ಅಂಚೆ ತೀಸತ್ತು ಎಂಕ್ ಸಪ್ರೇಟ್ ಅದು ಇಲ್ಲಿ ಪಸ ಎಲ್ಲ ಆಯ್ಬೇಕು ಮಲ್ಪಗ ಒಂದೊಂದು ಆಸೆ ಅಂಚೆ ಮಲ್ಪಗ ಅಂದು ಅಂಚೆ ಪೂರ ನಂತ ನೆಲ ಪೂರ ಕ್ಲೀನ್ ಆಗಿರುಂಟಿತ್ತು. ನೆಲ ಪೂರ ಒಚ್ಚಿದ್ದು ಪಕ್ಕ ನಿಕ್ಲೆಗೆ ಕತ್ತಲೆಗೆ ತುಚ್ಪವೆ ಮಗೆ ಶಾಲೆ ಹಿಡ್ದು ಓದು ಬರ್ತದೆ. ಕೋಡೆ ಭಾರಿ ಖುಷಿ ಇರ್ತೈತೆ. ಕೋಡೆ ಅಮ್ಮನೆಲ್ಲ ಪೋಯರಿತ್ತನು ಅವಲ್ಲ ಅಗ್ಗಿಯಲಿತ್ತನು ಅಂಚ ಏನಿತ್ತೆ ಭಾರಿ ಡಲ್ ಆತನು ಮೋಹನಿ ತಿನಿ ಪಟಾಕಿ ಬೋರ್ಡಿಗೆ ತುಲೆ ಪಟಾಕಿ ಬೋರ್ಡಿಗೆ ನೀ ಪಿರ ಪಟಾಕಿ ಮಣೆ ಒಂಜಿ ಬಾಕ್ಸ್ ಕೊನದೇರ ಇತ್ತು ಕೆಲವು ಪಟಾಕಿ ಉಂಡು ಇತ್ತೆ ಬೇಗ ಪಟಾಕಿ ನಲ್ಲ ಬೋರ್ಡಿಗೆ ಎಂಚೆ ದುರ್ಸು ದುರ್ಸು ಬೋರ್ಡಿಗೆ ದುರ್ಸು ನಿಕ್ಲ ದುರ್ಸುಂಡ ದುರ್ಸಿತನ ಕಮೆಂಟ್ಸ್ ಬಂದ್ಲೆ ಗೈಸ್ ಎನ್ನ ಮಗಕ್ಕೂ ದುರ್ಸು ಬೋರ್ಡಿಗೆ. ಓಕೆ ಗೈಸ್ ತೊಲಸ್ಕಟ್ಟೆ ಪೂರ ಕ್ಲೀನಿಂಗ್ ಆಂಡ್ ಕ್ಲೀನಿಂಗ್ ಮಲ್ತೆ ಇತ್ತೆ. ಸೊ ನನ್ನ ಐಕ್ ಪೂರ ದೀಪ ದಿಯರುಂಡು ಇತ್ತೆ ದೀಪ ದಿಯೋಡಾದ್ರೆ ಪೂರ ಇಲ್ಲು ಪೂರ ಕ್ಲೀನ್ ಆದ ಆಂಡ್ ಸೊ ನಮ್ಮ ತುಕ ನನ್ನ ಮೀದು ಪೂರ ಬರ್ಕ ಮೀದು ಪೂರ ಆಯ್ ಬೊಕ್ಕ ದೇವರಿಗೆ ತಿಬಿಲೆ ಪೂರ ಕೊತ್ತದು ಬೊಕ್ಕ ಒಂಜಿ ಶಾಸ್ತ್ರ ಬಿಡ್ದತ್ತು ಒಂಜಿ ಬಜ್ಜಲ್ ಪೂರ ದೀದು ದೇವರೇ ಪೂ ಪೂರ ಪಾಡ್ದು ಕೈ ಮುಕ್ಕಿದು ಬೊಕ್ಕ ತುಕ ದಾದಾಪನೊಂದು. ಸೊ ಫ್ರೆಂಡ್ಸ್ ಎಂಕಲಂಜಿ ಎಲ್ಲೇ ಇಲ್ಲದ ಎಲ್ಲೇ ಫೋಟೋ ತೆಪ್ಪುತ್ತುಲೆ ಸೊ ಮೀದು ಪೂರ ಅಂಡ್ ಈಗ ನಾನು ಬಜ್ಜಿಲ್ ಮರಪುಗಂದಿಲ್ಲ ಬಜ್ಜಿಲ್ ಪೂರತೆ ಮರಪುಗಂದು ಒಂಚೂರು ಬಜ್ಜಿಲ್ ಮರತದ ದೀಕ ನಮ್ಮ ಟೋಪುಡು ದೀವಡ ಅದಕ್ಕೋಸ್ಕರ ಬಜ್ಜಿಲ್ಲ ಬೆಲ್ಲ ಉಂಡು ಬೊಕ್ಕ ತುಪ್ಪಲ ಉಂಡು ತುಪ್ಪಲ ಕೇಸಿ ತುಪ್ಪ ಒಂಚೂರು ಕೇಸಿ ತುಪ್ಪಲ ಪಾಡ್ದು ಸೋಪ್ ಮಂತುಗ ಒಂದು ಅಂಚೆ ಕಡಾರಿ ಹಸ್ಬೆಂಡ್ ಕೊಡ್ತೀರಿ ಕೇಸಿ ತುಪ್ಪ ಪೂರ ಪಾಡೊಂದು ಅಂಚ ಸೊ ತುಕ್ಕ ನಮ್ಮ ಮತ್ತೆ ಬಜ್ಜಿಲ್ ಮಲ್ಪಗ ಬಜ್ಜಿಲ್ ಮಂತಿ ಬೊಕ್ಕ ನಮ್ಮ ದೇವರೇ ಪೂರ ದೀಪ ದೀಕ ಪೂರ ಪೆರೆದಾಂಡು ಮತ್ತು ನನ್ನ ಬಜ್ಜಿಲ್ ಒಂದು ಬೆಲ್ಲ ಪಾಡ್ಗ ಬೆಲ್ಲ ಚೂರು ಕೊಚ್ಚಿದ ಪಾಡ್ಗ ತುಪ್ಪ ಪೂರ ಪಾಡ್ದು ತುಪ್ಪ ಪೂರ ಪಾಡ್ದಾಂಡು ತುಪ್ಪ ಪೂರ ಪಾಡ್ದು ಬಜ್ಜಿಲ್ ಪೂರ ಮರತೀನಿ ಅಂತ ದೇವರನ್ನ ಕೈದಲ್ಲಿ ದೀಕ. నేను అమ్మ మనకున్న షోకుದ బజిలు కై రుచి ఏరెగ్లో తిక్కంది ಎಂಕಲ್ನ ಫಸ್ಟ್ ಹೊಸತಿ ಇಲ್ಲಡ ಎಂಕಲ ತುಳಸಿ ಪೂಜೆ ಮಂತೊಂದುಲ್ಲ ಎಂಕಲ ಸಿಂಪಲ್ ಆದು ಒಂಜಿ ದೇವರಿಗೆ ಒಂಜಿ ಪ್ರಸಾದ ಕೊಡ್ತು ಅಂಚನೆ ನಾನು ಪೂಜೆ ಮಲ್ಪೊಡಾತ ಎಂಕಲ ಅಂಚ. ಸೊ ಅಂಚನೆ ಎಂಕಲ ಇಲ್ಲಿಗೆ ಒಂಚೂರು ಡೆಕೋರೇಷನ್ ಆಯ್ತು. ಚಿರಾಗಲ್ತ ಲೈಟ್ ಪಾಡ್ದೋಡಿ. ಸೊ ಫ್ರೆಂಡ್ಸ್ ದೇವರೇ ಪೂರ ದೀಪ ಪೂರ ಪತ್ತದಾಂಡ್ ಅಂಚನೆ ಇತ್ತ ನನ್ನ ದೇವರಿಗೆ ಒಂಜಿ ಕೈ ಮುಗಿಗ ನಮ್ಮ ಎಡ್ಡ ರೀತಿಯ ಪ್ರಾರ್ಥನೆ ಮಾಡ್ತದೆ ದೇವರಿಗೆ ಒಂಜಿ ಕೈ ಮುಗಿಗ ಅಂಚನೆ. ಸೊ ತುಳಿ ದೀಪಾವಳಿಗೆ ಕನತಿನ ಪಟಾಕಿ ಒಂತೆ ದೀದು ಇತ್ತು ಪಟಾಕಿ ಇತ್ತುಂಡು
ಈತುಂಡು ದೀಪಾವಳಿ ಈತುಂಡು ಈತು ನಂತೇನು ಪುಡಪೆರಗಿತ್ತೆ ಎಲ್ಲ ಏನ ಪಪ್ಪಲ ಪುಡಪನ ಪೆಟ್ಟುದಲ್ಲಿ ಅರಿಜೋರುಳ್ಳು ಪಟಾಕಿ ಬುಡಪೆರೆ ಮತ್ತೆ ಮಿತ್ತಡ್ ಒಲಿ ಬಾಂಬ್ ದೀತೇರು ಸ್ಲ್ಯಾಪ್ದ ಮಿತ್ತಗ್ ರಾಕೆಟ್ಗೆ ಹೆಂಗೆ ಗೊತ್ತಿಜ್ಜಿ ರಾಕೆಟ್ ದೀತೇರು ಅಂಚ ಓಣಿಯೇ ತೆಕ್ಕನಾ పోచి ఎన్న మేలుగలాట్టాను తిన్న తిరుగుజ్జి ಯಾನಂಜಿ ಬೀಡಿ ಪಟಾಕಿ ಬಿಡ ಪಡೋದಿಲ್ಲ ಇದೇ ಪುಡಾವಣಿಯೇ ಪುಡದನ್ನೇ ಜಿನನಲ್ಲ ಪುಡದನ್ನೇ పొట్ట అది పొడదు నెజ్జు వచ్చి చూడాను అరే పోడిగా అర్నిది మళ్ళా పోచి అవో పుడా ఉండవు ఏరు పుడా ఇంట్లో దీపావళికి ಪಟಾಕಿ ಮಗಿನ ಪೂರ ಖಾಲಿ ಅಂದ ಬಾಕ್ಸ್ ನಿಜ ಸೊ ತುಳಸಿ ಬರ್ಬದ ಎಲ್ಯ ಲಾಗ್ತೀಯರತ ಹಿಂಗೆಲ್ಲ ತುಳಸಿ ಪೂಜೆ ಶಿವರು ಮಲ್ತ ಪೂಜೆ ಮಂತನ ವೀಡಿಯೋ ಪಾಡ್ಯಾರಾಯ್ತು ದಯಪಣ ಚೆನ್ನಾಗಿಜ್ಜಿ ಅಂಚೆ ಪಂಡ ಎನ್ನ ಮಗೆ ಪಟಾಕಿ ಬಿಡೋದು ಅಂತೆ ಅಲ್ಲ ನಸ್ಬೆಲ್ಲ ಪೂಜೆ ಮಂತ ಅಂಚೆ ಇಂಕ ವೀಡಿಯೋ ಮನ್ಪರ ಆಯ್ತು ಅಂಚೆ ಸೊ ಇಂಕಲ ಎಲ್ಯ ಪೂಜೆ ಮಲ್ತದು ಎಲ್ಲಿ ಅಂದು ಬಜ್ಜಿಲು ಪೂರ ತಿಂದು ದಾನೆ ಇಂಕಲ್ಲ ಬಜ್ಜಿಲು ಒಂಚೂರು ಒರಿದು ನಂದು ಬಜ್ಜಿಲು ತಿಂದು ಬಜ್ಜಿಲು ಒಂಚು ಚೂರು ಒರಿದು ಎನ್ನ ಮಗೆ ತಿಂದದು ಇದು ಮುಗಿದು ಬಜ್ಜಿಲು ಅಂಚ ಸೊ ಫ್ರೆಂಡ್ಸ್ ನಿಕ್ಲಾಗಿ ಈ ಎಣ್ಣೆ ವ್ಲಾಗ್ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪೋದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ತಿಕ್ಕ ನೆಕ್ಸ್ಟ್ ಲಾಗ್ ಟೇಕ್ ಕೇರ್ ಬೈ ಲವ್ ಯು